ಓಕೆ ಇಂಕ್ಲತ ಪಿದಾಡ್ದಾಂಡ್ ತುಲೆ ಶ್ರೇಯನ ಪುಲ್ಲ ಬೆಲ್ಲ ಮುಗಿತ್ತಜಿ ಅದಂಬೆ ಇಂದು ತುಲೆ ಎನ್ ಬೊಲ್ಪುಗ ದಿಡ್ನ ಕೊರಗಜ್ಜೆ ನಾನು ಪಡೆದುಕೊಂಡತನ ಪೂ ಚೂರು ಕಪ್ಪಾತಂಡು ಆಂದಲ ತೊಂದರೆ ಇಜ್ಜಿ ದೀವನ್ ಬೇ ಅಂತರೈಕ್ ದಯ ಬಂಡ ಅಜ್ಜನ ಪ್ರಸಾದದ್ದೆ ನಿನ್ನ ನಾನು ಇತ್ತದ ಇಟ್ಟ ನಾನು ಎಲ್ಲ ಬೊಲ್ಪನ ಫುಲ್ ಕರಂಜಿ ತೋಪುನವು ನಿನ್ನೊಂಚು ದೀವಕ ಸ್ಟೈಲ್ ಸ್ಟೈಲ್ ಬ್ರಾಂಡ. ಹ್ಮ್ ಓಕೆ ತುಲೆ ಅಜ್ಜನ ಪೂ ಕರೆಕ್ಟ್ ದೀವಿದೆ ನಾನೈತೆ ಪಿದಾಡ ಪೋಬುನ್ನಿ ಅಚ್ಚು ಬಂದೊಂದುಲ್ಲೆ ನಡ ಈರು ಸ್ಟೈಲ್ ಆದ ಪಿದಾಡುವರು ಎಂಕ್ಲೇನ್ ಕೋಚಪಲೆಕ ಮಂತ್ಕೊಂಡು ಒಪ್ಪಾರುಂದು ಕೋಚಪಲೆಗೆ ದಾದ ದಾದ ಸ್ಟೈಲ್ ಅಂತ ಬೋಡತ್ತ ತುಲೆ ಒಂಜಿ ಪೂ ತರೆ ಬಾರಿ ಒಂಜಿ ಅಜ್ಜನ ಅಜ್ಜನ ಅಲ್ತಕೊಂಡತ್ತನ ಪೂ ದೀದಿಯೆ ಬುಕ್ಕದೈತೆ ಕಡೆ ಬೆಂಡು ದೀರ್ದಿಜ್ಜಾನೆ ಇತ್ತ ಒಂಜಿ ಬೆಂಡು ಬೆಂಡು ದೀವೊಂಡೆ ಅವಲ ಆರ್ಟಿಫಿಷಿಯಲ್ ಬಂಗಾರ ತತ್ತಲ್ಲ ಬೊಕ್ಕ ಬೊಕ್ಕ ಒಂಜಿ ಚೂರು ಪೌಡರ್ ಉಡ್ದೊಂಡೆ ಆತಿ ಒಂಜಿ ಸ್ಟಿಕ್ಕರ್ ಕಡೆ ಪಾಡ್ನವ ಇತ್ತನತ ಪೌಡರ್ ಒಂಜಿ ಚೂರು ಉಡ್ದೊಂಡೆ ಬುಕ್ಕ ದಾದ ಸ್ಟೈಲ್ ಅದ ಮೆಚ್ಚು ಸ್ಟೈಲ್ ಮನ್ಪೇನ ಅಮ್ಮ ಅನ್ನಮ್ಮೆ ಹಾ ಅಮ್ಮ ಐಸ್ ಹೀರೋ ಹೀರೋ ಸ್ಟೈಲಿಗೆ ಸ್ಟೈಲ್ ದಾದಂಬೆ ಅಮ್ಮ ದುಂಬದ ಸ್ಟೈಲ್ ಮಲ್ಪೇನೈತೆ ಅಮ್ಮ ಅಮ್ಮನ ಅಂಚ ಓ ಆಯ್ತು ಎಲಿಪುನಗ ಓಲೊಂಜಿ ಹೊಟ್ಟೆ ಬರ್ಪುಣಿಗೆ ಆಯ್ತು ಎಲಿಪುನಗ ಓ ಮೂಲೊಂಜಿ ಹೊಟ್ಟೆ ಬರ್ಪುಣಿಗೆ ಅವು ಆಯನ ಹ್ಯಾಂಡ್ಸಮ್ ಮಲ್ಪುನಗೆ ಅಂಚೈ ಪೊರ್ಲು ತೋಜುನಗೆ. ಅಂಚ ಅಮ್ಮ ಸ್ಟೈಲ್ ಮಲ್ತರ ಮಾತ್ರ ಪೊರ್ಲು ತೋಜುನಗೆ ಆಯ್ ಸ್ಟೈಲ್ ಮಲ್ತಜೆಲ್ಲ ಪೊರ್ಲು ತೋಜುವಿಗೆ ಎಂಚೇನ ಮಗನ ಅವ ಅಮ್ಮಗಲ ಬೂರ್ಜಂಬೆ. ಮುಲ್ ನಮ್ಮ ಕೆಪ್ಪೆಡು ಗುಂಡಿ ಬೂರ್ಲತೆ. ಅಂಚನೆ ಅವು ಬೂರ್ನ ಅವು ಅಮ್ಮ ಗುಂಡು ಅಮ್ಮನ ಅಮ್ಮ ಅಮ್ಮನ ಅಮ್ಮ ದೊಡ್ಡ ಆರೆಗ್ಲ ಈ ಸೈಡ್ ಈ ಸೈಡ್ ಅದನ್ನ ರಡ್ಡ್ ಒಂದು ಸೈಡ್ ಕೆಪ್ಪೆಡು ಗುಂಡಿ ಬೋರ್ಂಡು ಬೊಕ್ಕ ಅವೆಡ್ದುಕೆ ನಮ್ಮಗ್ಲ ಪೂರ್ಂಡು ಅಮ್ಮಗ ಎಡತ್ತ ಬಿಡಿಟ್ಟು ಬಾರ್ ಲಾಯ್ಕ್ ತೋಜುನಾರ್ ಈಗ ಅವು ತೆಲಿಪುನಗ ಮಲ್ಲ ಉಂಡು ಇಂಚ ಉಂಡು ಬೊಕ್ಕ ಅವೆಡ್ದುಕೆ ಎಂಕ್ಲ ಉಂಡು ಎನ್ನ ಅಚ್ಚುಗ್ಲ ಉಂಡು ಶ್ರೇಯಿಗ್ ಮಾತ್ರ ಇಜ್ಜಿ ಶ್ರೇಯಿಗ್ ಪಪ್ಪನಗಲ ಬತ್ತಂಡು ಅದಂಬೆ ಪಪ್ಪನಗಲ ಫ್ಯಾಮಿಲಿ ಬತ್ತಂಡು ಪಪ್ಪ ಶ್ರೇಯುಗು ಅಚ್ಚುಗ ಅಮ್ಮನ ಫ್ಯಾಮಿಲಿದ ಬತ್ತಂಡು ಅವು ಕೆಲವುದಾಗ್ಲಿ ಬಾರ್ ಲಾಯ್ಕ್ ತೋಜುಂಡು ಎಂಕ್ ಈ ಸೈಡ್ ಚೂರು ಜಾಸ್ತಿ ಈ ಸೈಡ್ ಒಂಜಿ ಚೂರು ಕಮ್ಮಿ ಚೂರು ಲೈಟ್ ತೋಜುಂಡು ಅದೇ ಕೆಲವುದಾಗ್ಲಿ ರಡ್ಡು ಸೈಡ್ ಇಂಚ ಗುಂಡಿ ಬೋರ್ಡು ಬಾರಿ ಲಾಯ್ಕ್ ತೋಜುಂಡು ಕೆಲವು ಪನ್ಪೇರು ಗುಂಡಿ ಬೋರ್ಡ ಎಡ್ಡೆ ಅಂದ್ ಕೆಲವು ಪನ್ಪೇರು ಕೆಪ್ಪೆಡ್ ಗುಂಡಿ ಬೋರಲ್ಲಿ ಕುರೆಕ್ಲೆ ಅಂದ್ ಯಾ ಸತ್ಯ ಅನ್ಪೆ ಯಾನ್ ಕುರೆ ಕಟ್ಟುಜಿ ಅದ ಮೆಚ್ಚು ಅಂಚ ಕುರೆ ಕಟ್ಟುದುಡ ಇತ್ತೆ ಮೂಲು ದಿಯರ ಜಾಗೆ ಯಾರ್ದು ಅಂದ ಇಂಕ್ ಯಾನ್ ಸಾಧಾರಣ ಬೆಂದಿನ ಕಾಸು ಪೂರ ಇಂಚನೆ ಆಪುನ ಇಂಕ್ ಜೋಕ್ಲೆಗ್ಲ ಬೊಕ್ಕ ತಿನ್ಪುನೆಗ್ಲ ಬೊಕ್ಕದ ದಾನ್ಲ ಇಲ್ಲದ ಸಾಮಾನು ಅವು ಒಂದು ಪೂರ ಒಂಜಿ ರೂಪಾಯಿ the ಒಂಜಿ ಏನು ಖರ್ಚು ಜಾಸ್ತಿ ಬೆಂದ ಬೆಂದ್ಪುನೆನ ಪೂರ ಖರ್ಚು ಮಲ್ಪುನು ದೆತ್ತಿ ಉಂಡ ಕಮ್ಮಿ ಆತ ಮಗ. ಓಕೆ ಪೋಯ್ ಆಚುರಮ್ಮ ಅಂಡ್ ಗಂಟೆ ಅಲ್ಪ ನಾಲಾರ ಒಂದು ಬತ್ತುಂಡು ಬೇ ಪೈ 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 ಬ್ಯಾಗ್ ದಾಲ ಬೊಡ್ಚಿ ಖಾಲಿ ಒಂಜಿ ಕೀ ಪಾಠ ತೊಂಡೆ ಯಾರು ಕೀ ಇಲ್ಲ ಫಸ್ಟ್ ಮೊಬೈಲ್ ಫಸ್ಟ್ ಇಪ್ಪಡು. ಓಕೆ ಯಾನಿತ್ತೆ ಪಿದಾಡುವೆ ಬಾಯ್ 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 ಅಡೆ ಪೊತ್ತು ತಿಕ್ಕ. ಓಕೆ ಓಕೆ ಎಂಕ್ಲೈತೆ ಇಡೆಗೆ ಎತ್ತಿ ಆ ತೋಟದ ಅಡೆಗ್ ಬಾ ಬನ್ನಾಗ ಮಸ್ತ್ ಬರ್ಸನೆ ತಿಕ್ಕನ ಎಂಕ್ಲೆಗ್ ಅಂಚಾದ್ ವರ್ಷ ಬಂಡ ಮಲ್ಲ ವರ್ಷದಲ್ಲ ತಿಕ್ಕಿಜಿ ಫುಲ್ ಪಿರಿ ಪಿರಿ ಬರ್ಸ ತುಲಿ ಇತ್ತೆಲ್ಲ ಬರೋಂದೇ ಉಂಡು ಎಂಗ್ಲು ಕಾಲ್ತ ರೈನ್ ಕೋಟೆ ಪಾಡೊಂದು ಬತ್ತ ಅಂಚಾದ್ ಎಂಕ್ಲೆ ಮಲ್ಲ ವಿಷಯ ಆಯ್ಜಿ ತೊಲೆ ಇಂದು ಎಂಕ್ಲೆನ ತೋಟ ಇಂದು ಪೂರ ದೈಕ್ಲು ಈ ಸತಿ ದೀರ್ನ ದೈಕ್ಲು ಒಂದು ಪೂರ ಬೊಕ್ಕ ಒಂಜಿ ಒಂಜಿ ಇಲ್ಲೇ ಕೊಟ್ಟಿದಲಕ ಮಲ್ತಂದು ನೆಟ್ ರಡ್ಡು ರೂಮ್ ಉಂಡು ಅವು ಕೊಟ್ಟು ಪಿಕ್ಕಾಸ್ ಬೊಕ್ಕದೆಲ್ಲ ಬೇರೆ ಕೆಲವು ಬಟ್ಟಿ ನಮ್ಮ ಕೆಲವು ಸಾಮಾನು ಪೂರ ಪಾಡೊಂಡೆರ ಪಂಡದು ಒಂಜಿ ಮಲ್ತಂದು ಒಂಜಿ ತೋಲೆ ನಿಕ್ಲ ಅಂಚನೆ ಮುಳುತೆಂಗ್ ಬರ್ಸಗು ವಿಡಿಯೋ ಮಲ್ಪೆರ ನಾವು ಒಂದಿಜ್ಜಿ ಇಂಕರ ಬರ್ಸ ಬರೋಂಡವ ಬೊಕ್ಕ ನೆಡ್ದು ಮಿತ್ತುಗು ಪೂರ ತೋಲೆ ನಿಕ್ಲ ಫುಲ್ ದೈ ಇಂದು ಪೂರ ಫಲ ಕೊರ್ಪುನ ದೈಕ್ಲೆ ಒಂದು ಯಪ್ಪ ಅಚ್ಚು ಓಲ್ಪ ಬೈ ಸತ್ಯ ಐತೆ ಎಂಗ್ಲ ಬತ್ತದ ಕೆಟ್ಲೆ ಕಾಂಡವ ಆರು ಉಲ್ಲೇರು ಅವ್ಲು ಉಲ್ಲೇರು ತರಕಾರಿ ಕೊಯ್ಯೊಂದು ಉಲ್ಲೇರು ತೋಜೋಡು ಅಲ್ಪ ಆರು ಚೆಕ್ಕರ್ ರೂಪಾಯಿ. ಓಕೆ ಓಕೆ ಎಂಕ್ಲ ಮೇಲಾಣೆ ಪೋಪೈತೆ ಅಲ್ಲಿ ಪೋದ ಎಂಕ್ಲ ಜಸ್ಟ್ ನಿಕ್ಲಿಗೆ ತೋಟ ಬರ ತೋಜಾರ ಆಪುಜಿ ಎಂಕ್ ನೆಕ್ಸ್ಟ್ ನಾನು ಹೊರ ಬತ್ತರ ಏನು ತೋಜಾವೆ ನಿಕ್ಲಿಗೆ. ಓಕೆ ಇಂತ ಯಾನು ಹೊರ ತಿರ್ತು ಪುಟ್ಟ ಪೋದು ಬರ್ತಾರೆ ಉಂತಂಬೆ. ಹಾಂ, ಒಯ್ಲುಂಡು. ಶ್ರೇಯ, ಬಲಿ ಪೊಡ್ಚಿ ಮಗ, ಬಲ. ಎನ್ನ ಯಜಮಾನ್ರಿತ್ತೆ ಅವಳು ತೋಜುಂಡಜ ಗೊತ್ತುಜಿ ನಿಕ್ಲೆಗ್. ರೈನ್ ಕೋಟ್ ಪಾಡೊಂದು, ಒಂಜಿ ಟೊಪ್ಪಿಲ ಒಂದು ಅಲ್ಲ, ಬಸಲೆದ ಗೂಂಟೋನು ಸರಿ ಮಲ್ತೊಂದುಲ್ಲೆರ್. ಓ, ಗಾಳಿ ಸತಿ ಕೊಡೆನ ಒಯ್ಪುನ ಅಂದು. ಗಾಳಿ ಪೂರ ಭಯಂಕರ ಬರೋದುಂಡು. ಯಬ್ಬೋ, ರಾಮ ರಾಮ ರಾಮ. ತೊಂಬೆ. ಏ ತುಲ ಆ ಇಡೆ ಬತ್ತಿಲ್ಲ, ಶುರು ಮಲ್ತೇತ ನೀರು ಗೊಬ್ಬೇರ ತಾಯ್ ತಚ್ಚು ಕಪ್ಪೆ ಪತ್ತೊರ್ಚಿ ನಮ್ಮೆ. ಕಪ್ಪೆ ಪತ್ತರ ಉಂಡದ ಕೈಟ್ ಕೆಡು ಬರ್ಪುಂಡು ಬೊಕ್ಕ. ಅಡಕ್ ಅಡಕ್ ಕೆಡು ಬಂಡ ಗೊತ್ತಾವು ಬೊಕ್ಕ. ಮಲ್ಲ ಮಲ್ಲ ಕೆಡು ಬುಂಡು ಅದಿದಲ್ಲ ಅಲ್ಪೊದು. ಗಾಲಿಗೆ ಪೂರ ತುಲೆ ಅವ್ಲು ಬಾರೆ ಪೂರ ಮಗರ್ದುಂಡು. ಈ ಗಾಲಿಗೆ ಓಲ ಒರಿಯುವ. ಹೋ ಬರೆ ಮೂಲೆ ತೂಲಿ ನಿಕ್ಲೆ ದೊರ ಪೂರ ಕಂಡ, ಬಾರಿ ಲಾಯ್ಕುಂಡು ಕಂಡ ಪೂರ. ಇನ್ನು ಮಾತ್ರ ಅಂದುಲ ಕಂಡ ಇತ್ತು. ನಾವು ನೆನ್ನೆತ್ತೆ ಫುಲ್ ತೋಟದ ಇರ್ದ ನಮ್ಮ ಬಲಿ ಶ್ರೇಯು. ಮೆಲ್ಲ ಮಗ. ತುಲೆಂದು ಪೂರ ಚಕ್ಕರ್ ಪೇದ, ಚಕ್ಕರ್ ಪೇದ ದೈ ಇಂದು ಪೂರ ನೆಕ್ಕುಂಡತೆ. ತುಲೆಂದು ಎಂಕ್ಲ ಫುಲ್ ನೆಲಟ್ಟು ಬಿಡ್ತನಂದು. ನೆನ್ನೆ ಎಂಕ್ಲ ನಿಜವಾದಂಡ್ಲ ನೆಕ್ ದೊಂಪ ಪೂರ ಮಲ್ತದ, ಐಕ್ ನೆಟ್ ಪಾಡು ಬರೋಡು ಇತ್ತಂಡು. ಅಪಗ ನೆಟ್ಟೆಡ್ ಫುಲ್ ಪೋಪುಂಡೆ ಬಲ್ಲು, ಅವೆನ್ ಕೊಯ್ಯರಲ ಸುಲಭ ಆತು. ಒಂದು ಫುಲ್ಲು ತುಲೆ ನೆಲಟ್ಟೆ ಪದರ ಬುಡ್ದು ಒಂದು ಕೊಯ್ಯರ ಮಾತ್ರ ನೆಟ್ಟಕ್ಕೆ ನಾಡುನವೇ ಮಲ್ಲ ಬೇಲೆ. ಪಾಪ ಆರು ಬೊಲ್ಪುಗು ಬತ್ತರ ಮಧ್ಯಾಹ್ನ ಊಟ ಕೊಯ್ಪುನೇ ಬೇಲೆ ಆಪುಂಡರೆಗ್. ಯಾನ್ ಗ್ರೇತ ಹೋಯ್ತೆ ಆಯ್ತ. ಆತ ಬಂಗೊಂಡ ಆತ ಬಂಗೊಂಡ ಹೆತ್ತನ ತೂನ ನೆಂಕಿ ಮಂಡೆ ಚ ಒಂದುಂಡು ದಯ ಪಂಡ. ಅವು ನೆಲಟ್ಟು ಐನ ಐನ್ ಬುಡ್ಪ ಬುಡ್ಪದ ನಾಡೋಡತಿ, ಅವೇ ಮಲ್ಲ ಸಮಸ್ಯೆ. ಬೊಕ್ಕ ಒಂದು ತೂಲ್ ನಿಕ್ಲು ಎದುರ್ದ ಕಂಡ ಫುಲ್ ಅವ್ವೆ ಚಕ್ಕರ್ ಪೈದ ದಯ್ಯೆ. ಮೂಜಿ ಕಂಡೋಡು ಫುಲ್ಲು ಚಕ್ಕರ್ ಪೈದವೇ ಮಲ್ತದೇರು. ಆಂಡ ಬಂಗಾದ ಪಂಡ ಅವೆ ನಾಡ್ ನಾಡ್ದು ಕೊಯ್ಪುನವೇ. ಅಂಚನೆ ಮೂಲು ತೋಲಿ ನಿಕ್ಲು, ಇಂದು ಪೂರ ಬಸಲೆದ ಅಂದು ಪೂರ ತುಲೆ ಬಸಲೆ ನಡ್ತಿರ್ ನೆಟ್ಟೆ. ಇಂದು 5 ಸಾಲ ಬಸಲೆ ನಡ್ತಿರಾರು ಉದ್ದೋಗು. ನೆಟ್ಟು ಏತು ಗೂಂಟು ಉಂಡು ಮಾತ್ರ ಹೆಂಗ್ ಗೊತ್ತುಜ್ಜಿ. ಅಂಚಾದ ತುಲೆ ಇಂದು 5 ಸಾಲ ಉಂಡು ಉದ್ದೋಗು. ನೆಟ್ಟು ದಾದ ವಿಷಯ ಪಂಡಟ, ಐಕ್ ಮುರಣಿ ಮಸ್ತ್ ದೊಂಬಿತ್ತಿನತೆ. ಅಂಚ ಐಕ್ ಸೋಗೆ ಪೂರ ಕಟ್ಟು ಇತ್ತರಿಗೆ, ಅವು ನೆರಳಿಗೆ ಬಿಡೋದು. ಇತ್ತೆ ಬರ್ಸ ಬರೋದುಂಡತ್ತ, ಅವು ಸೋಗೆ ಜನ ಕುರಿ ಉಂಡವೆ, ಕುರಿದು ನೆಕ್ ಚುರುಂದು ಆಪುಂಡು. ಅಂಚಾದ ಐನ್ ಪೂರ ಬಿಚ್ಚದು ಬೊಕ್ಕ ಕನಿ ಪೂರ ಕೆರೆತ್ ಕೊರೊಂದುಲ್ಲೆರ್. ನೀರು ಪೂರ ಪೇರ ಕನಿ ಬ್ಲಾಕ್ ಆಂಡ ನೀರು ಏರ್ಕೊಂಡತ್ತ ಮುದೆಲ್ಡು ಪೂರ. ಐನ್ ಪೂರ ಸರಿ ಮಂತೊಂದುಲ್ಲೆರ್. ಇದು ಬೆತ್ತ ಏತ್ ಅಂಬೆ ಉಂಡು ತುಲೆ? ಮೂಜಂಬೆ, ಮೂಜ ಜಾಸ್ತಿ ಉಂಡ ಅಂದು ಅದ ಬಾಬೆ. ಅಂಬೆತ ಉಲೈ ಪುಂಡ ತಾಡು ನಮ್ಗೆ. ಹಾಂ, ಕಟ್ನವ ದೊಂಬು ಕಟ್ಟು ಬರ್ಸ ಶುರುವಾಂಡು. ಎಂಗ ಮೂಲೆ ಬತ್ತನ ಇಪ್ಪೆ ಕಡೆ ಅದಿ. ಇದು ಗೋಬರ್ ಗ್ಯಾಸ್ ಅದ, ಗೋಬರ್ ಗ್ಯಾಸ್. ಮುಳೆ ಬರ್ ಮಗ, ಮೆಲ್ಲ. ಮೂಲ ಮಲ್ಲ ಒಂಜಿ ಗುಂಡಿ ಉಂಡು ತಲೆ. ಇದು ಗೋಬರ್ ಗ್ಯಾಸ್ ತಲೆ. ಮತ್ತೆ ಮುಲ್ಪ ನಿಗ್ಲು ತೋಲಿ ಇಂದು ಕಿದೆ ದೆಕ್ಕದು ಬಿಡ್ಪಾರತ. ಆಯ್ನ ಅಂಬಿ ಪೂ ಅಂಬಿ ನೀರು ಪೂರ ದೆಕ್ಕದು ಬಿಡ್ಪುನ ಅಂಚಿನ ಕಿದೆ ಒಂದು ತೊಲೆ. ನೆಟ್ಟು ಪೂರ ಎತ್ತೆ ಪೂರ ದೆಕ್ಕದು ಬಿಡ್ಪೇರು ನೆಟ್ಟೆ. ತೊಲೆ ಮೂಲೆಂಚ ನೆಟ್ಟೆ ಅವನ ಅಂಬಿ ನೀರು ಪೂರ ಪೋದು ಈ ಗುಂಡಿ ಇವತ್ತು ಬೂರ್ಂಡು. ನೆಕ್ಸ್ಟ್ ಅಲ್ತ್ ತೂಲಿ ನಿಕ್ಲ, ಈ ಗುಂಡಿ ಹಿಡ್ದು ಡೈರೆಕ್ಟ್ ಪೈಪ್ ಕೊಡ್ತೀರಿ. ಒಂದು ಮಲ್ಲ ಟ್ಯಾಂಕ್ ಇಂದು, ಮಲ್ಲ ಟ್ಯಾಂಕ್ ಉಂಡು ಒಂದು. ನೆಕ್ ಪೋದು ಅಂಚ ಬೂರ್ದು ನಡೆದು ಸೀದಾ ಅಂಚ ಮೂಲೆ ಕನೆಕ್ಷನ್ ಕೊಡ್ತೀರ ಪೈಪ್ ಗೋಬರ್ ಗ್ಯಾಸ್. ಇದೊಂದೊಂದು ಇತ್ತು ಅದು ಮಸ್ತ್ ಉಪಕಾರ ಆಪುಂಡು ತುಲೆಕ್ಲಿಗೆ. ಬೋಂಡ ನಿನ್ನ ನೀರನ್ನು ಅಂಬಿ ನೀರನ್ನು ತೋಟೋಕ್ಲೆ ಬಿಡ್ಪೇರು. ಎಂಕ್ಲ ಎಲ್ಲ ಅಂತ ತೋಟ ಕೊರ್ಪೀರು ಅಂಬಿ ನೀರು. ಅಂದ್ರೆ ಗಾಂಧಾರಿ ಮಿಂಚು, ಗಾಂಧಾರಿ ಮೆಣಸು ಚಟ್ನಿ ಪೂರ ಬಾರ್ಲಾಯ್ಕ ಒಂದು. ತೊಲೆ ಇಂದು ಪೂರ ಚೆಕ್ಕರ್ಪೆದ ಇಂದು ದಾದ ದಾಯಿ ಮಗ ಇಂದೇ ಮೂಲು ಮೊಟ್ಟೋ ಚೈಕ್ ಪೋಪಿಂಡು ಕಾರ್ ದೇರ್ಪಲೆ ದೇರ್ತು ದೇರ್ತು ಬಲೆ ನಡತೊಂದು ಅಂಚ ದಾದ ದೈ ಇಂದು ಚೆಕ್ಕರ್ಪೆದ ದೈ ಚೆಕ್ಕರ್ಪೆ ಇಟ್ಟು ಹೊಯ್ಯಾರ ನೀರು ಇಟ್ಟು ನಾಡು ನವೇ ಬೇಲೆ ಮಾರ್ರಂಜಿ ಚೇಗು ಚೆಕ್ಕಪ್ಪ ಚಿಕ್ಕಜಿ ಪಾಪ ಕೊಯ್ತೇರಿಗೆ ನಾಟ ತಿಕ್ಕು ಮಗ ಬೋರ್ಚು ಮಗ ಉಂತೆ ಬರ್ಪೆ ಅಲ್ಲ ಒತ್ತಿಗೆ ಪೋಯಿ ಇತ್ತೆ ಯಾನ್ ಮೂಲೆ ಬಸಲದ ಒಂದು ಸಾಲು ಉಂಡತೆ ಅವೇನು ಕಡತ್ತದೈತೆ ಏನೈತೆ ಮಿತ್ತ ಕಂಡಗ್ ಬರ್ತದೆ ಮಿತ್ತ ಕಂಡೋಡು ಇತ್ತೆ ಮೂಲೆ ಚಕ್ಕರ್ ಮಲ್ತಿರತ್ತ ಅವಲೆ ಒಂಜಿ ಕಂಡ ಮಾತ್ರ ನಿಗ್ಲಿ ಜಸ್ಟ್ ಏನು ತೋಜ ಒಂದು ಆತೆ ನನ್ನ ರಡ್ಡು ಕಂಡ ಒಂದು ಪೋಪುಂಡ ರಡ್ಡು ಕಂಡ ತಿರುಗೇರ ಪೋಣ ಮಸ್ತ್ ಪೊರ್ತಲ ಹಾಪುಂಡು ಬೊಕ್ಕ ಇಂಚಿನ ಪಂಡ ವೀಡಿಯೋಲ ಮಸ್ತ್ ಲೆಂತಿ ಹಾಪುಂಡು ಅಂಚನೆ ಮೂಲಿ ತಿಂಗ್ಲೆ ಒಂದು ತಿನೇರ ಚಕ್ಕರ್ ಪುಂಡ ನಾಡೋ ಒಂದಲ್ಲ ನೆಟ್ಟು ತುಲೆ ಒಂತೆ ಬೊಲೆ ನಾವು ಬೊಕ್ಕ ಮುಲ್ಪ ಒಂಜುಂಡು ತೋಲೆತ್ತೆ ಮುಲ್ಪ ತೊಲೆ ಒಂತೆ ಲತ್ತು ಚಕ್ಕರೆ ವಾರ್ ಲಾಯ್ಕೊಂಡು ಒಂದು ನೆನ್ನಿತ್ತೆ ಮುಲು ಕೊಯ್ದು ಪತ್ತೊಂದು ಪೋಪ ಎಂಕ್ಲ ಪೋದ ಎಂಕ್ಲ ಚೆಡ್ಡದಲ್ಲಿ ಕುಲೋನ್ ತಿನ್ಪ ಪಂಡ ನೆಟ್ಟು ನಾಡೆರ ಪೋಂಡ ತಿಕ್ಕು ಅಂಡ ನಾಡೆರ ಪಂಡಿತೆ ಮೇಲ್ಮಲಿತ್ತೆ ನೆನ್ ಪೂರ ಕೊಯ್ತಿರತ್ತಾರು ಅಂಚಾದ್ ಒಂಜಿ ತಿಕ್ಕಂಡು ಯಾ ಒಕ್ಕ ಅಣ್ಣ ನನ ರಡ್ಡು ಕಂಡ ಉಂಡತೆ ಅವಳು ಪೋಂಡ ತಿಕ್ಕು ನಾಟ ಅಂಡ ಅಂಚಿ ಪೋಂಡ ಲೇಟ್ ಆಪುಂಡು ಅಂದ್ ಪಂಡದು ಯಾನಿತ್ತೆ ಸೀದ ಮೂಲೆ ಯಾಲ್ನ ಶ್ರೀಲು ನಡತೋ ಒಂದು ಪೋಂದುಲ್ಲ. ಓಕೆ ಎಂಕ್ಲೈತೆ ಕಂಡೋಡು ಚಕ್ಕರ್ ಪೆದೈ ಪೂರ ತೂವೊಂದು ತೂವೊಂದು ಸೀದೈತೆ ರೋಡ್ ಸೈಡ್ ಬತ್ತ ತೋಲೆ ಎಂಕ್ಲೈತೆ ಮಾರ್ಗೋ ಮಿತ್ತು ಬರ್ತೆ ಡಾಮರ್ ಮಾರ್ಗೋಗು ಅವಳೈತೆ ಆದ ಎಂಕ್ಲ ಸೀದ ಕೂಡ ತೋಟ ಪೋಂದುಲ್ಲ ಎಂಕ್ಲ ಬತ್ತನ ಸಾಧ್ಯತೆ ಪೋತೋಲೆ ಕಡೆ ಅಂಡ ಮೂಲೆ ಒಂಜಿ ರೌಂಡ್ ಹಾಕದು ಪೋಯಿ ಪಂಡದು ಮೂಲೆ ಬತ್ತ ಎಂಕ್ಲ ಅಂದು ಈ ಕಡೆ ಬತ್ತನ ಬತ್ತನ ಸಾದೆ ಎಂಕ್ಲ ಗಾಡಿಡ್ ಬನ್ನಗ ನಿಕ್ಲೆ ತೋಜಾರ ಆಯ್ಜೆ ಎಂಕ್ ವೀಡಿಯೋ ಮಲ್ತು ಜಾತ ಅಂಚಾದೊಂದು ಇತ್ತೆ ತೋಜ ಒಂದುಲ್ಲ ನಿಕ್ಲೆಗ್ ತೋಲಿ ಮುಲ್ಪ ಈತ್ ಇಲ್ಲು ಕಟ್ಟಾರ ಬಡೇನಾತ್ ಜಾಗೆ ಬುಡ್ದು ಎಂಕ್ಲ ಒರಿನ ಫುಲ್ ದೈ ಪಾಡ್ದ ಎಂಕ್ಲ ಕಂಗದೈ ಇತ್ತೆ ತೂಲೆ ಶೆಡ್ ದಡಿ ಎತ್ತಿ ಎಂಕ್ಲ. ಓಕೆ ಎಂಕ್ಲಿ ಒಂಜಿ ರೌಂಡ್ ಹಾಕೋ ಒಂದು ಮೂಲೆ ಬತ್ತ ಸೀದಾ ಒಂಜಿ ಚಕ್ಕರ್ ಹೋಯ್ ಉಂಡೆ ನೈಟ್ ಒಂದು ದಾದ ಬಂಡ ತೋಟ ಇಲ್ಲ ತಂದು ತೋಜೋದಿಲ್ಲ ನಿಕ್ಲಿಗ್ ಅಂಡ ತೋಟ ಪೊಪ್ರ ಬೋಡ್ಚೀನಿ ತುಕ ನನ್ನವರ ಬನ್ನಾಗ ಒಂಚೂರು ದೊಂಬು ಕಾಯಾಡು ದೊಂಬೂರ ಕಾಯ್ಬೇಕು ಅವರ ತೋಟ ಬತ್ತರ ತೋಟ ಫುಲ್ ತೋಟ ಬೊಕ್ಕ ತಲ್ಪರ ಟ್ಯಾಂಕಿ ಉಂಡು ಪಂಡಾಯ್ತಾ ಅವೇನು ಪೂರ ತೋಜವೆ ನಿಕ್ಲಿಗೆ ಯಾನ್ ತುಲೆಯಲ್ಲಿ ಎದುರು ಒಂಜಿ ರಡ್ಡು ಮೂಜಿ ಇಲ್ಲುಂಡು ಮೂಜಿ ಭಾವನಕ್ಲ ಇಲ್ಲುಂಡು ಜಡೆ ಪೂರ ಬರ್ಪುನ ಅಪರೂಪತೆ ಅಪರೂಪ ಬನ್ನಾಗ ಹೊರ ಪಾತೆರಡು ಆಂಡು ಬೊಕ್ಕ ಇಕ್ಕಂದು ಬರ್ರ ಆಪ ಜೊತೆ ಎಂಕ್ ಬೊಕ್ಕ ಅಕ್ಲೆಗೆಲ್ಲ ಗೊತ್ತಾತನೆ ಯಾನ್ ಬತ್ತ ನಾವು ತುಯ್ಯರು ಅಂಚ ಲೆತ್ತಿರಲ್ತು ಬಲ ಬಲ ಬಂಡದು ಅಂಚ ಯಾನಿತ್ತೆ ಪೋಪೆ ಪೋದು ಮೂಜಿ ಇಲ್ಲಡಗ್ಲ ಪೋದು ಅಗ್ಲ ಮಾತ ಪಾತೆರ್ದು ಕೂಡ ಬೇಗ ಇಲ್ಲಗೆತ್ತೋಡು ಇಲ್ಲಡ್ ಪೋದಲ ಎಂಚೂರು ಬೇಲೆ ಪೂರ ಉಂಡು ಕಜಿಪುರ ಅವಡತ್ತೆ ಪೋದು ಎಂಕ್. ಸೊ ಇತ್ತೆ ಬಲಿ ನಮ್ಮ ಪೋಕ ಪೋನಾಗ ನಿಗ್ಲೆಗೆ ಏನು ಸಾದಿಟೆ ಕಂಡ ಪೂರ ತೋಜವನ್ ಪೋಪೆ. ಓಕೆ ಯಾನಿತ್ತೆ ಮಾರ್ಗೊಡೆನೆ ಪೋಯ ಎಂಕ್ಲೆ ಅಲ್ಪದ ಜೋಕುಲು ಬತ್ತೀರಿ ಒಟ್ಟುಗು ಅಂಚಾಗ್ಲುಂಟಿ ಪಾತಿರೊಂದು ಪಾತಿರೊಂದು ಪೋಂದುಲ್ಲೆ ಅಂಡ ಮಾರ್ಗೊಡೆ ಪೋನಾಗನೆ ವೀಡಿಯೋ ಮಲ್ತುಜಿ. ಸೊ ಅಲ್ಪರ್ದಿತ್ತನೆ ಉಲೈಡೆ ಪೋನಾಗ ತುಲೆ ಮೂಲು ಕಂಡ ಪೂರ ಉಂಡು ಒಂದು ಕೋಡಿ ಹಿಡಿದು ಕೋಡಿ ಮುಟ್ಟ ಉಂಡು ಕಂಡ ಅಂಡ ಅವೇನು ಕೋಡಿ ಮುಟ್ಟ ಪೋ ತೋಜಾರ ಪೋಂಡ ಮಸ್ತ್ ಪೊರ್ತಾ ಪೋಂಡು ಅಂಚ ಜಸ್ಟ್ ನಿಕ್ಲೆ ಮೇಲ್ ಹಿಡ್ದು ಮೇಲ್ ತೋಜ ಒಂದುಲ್ಲೆ ಅತ್ತೆ ಮೂಲೆಯನ್. ಓಕೆ ಇತ್ತೆ ಎಂಕ್ಲ ಮೂಲಿತ್ತ ಪೋನಾಗ ಮುಲ್ಪ ಒಂಜಿ ಎದುರುಡೆ ನವಿಲು ಪೋಂದುಂಡು ಜೋಕುಲೇನು ವೀಡಿಯೋ ಮಲ್ಪ್ಲೆ ವೀಡಿಯೋ ಮಲ್ಪ್ಲೆ ಪಂಡೊಂದುಲ್ಲೆರ್ ಅಂಚ ಜಸ್ಟ್ ಇತ್ತೆ ಅವೇನು ನಿಕ್ಲೆಗ್ ತೋಜಾರ ಬುಡದ್ ಇಂಚೂರು ಫಾಸ್ಟ್ ಅದು ನಡತೊಂದು ಪೋಂದುಲ್ಲ ಎಂಕ್ಲ ಬೊಕ್ಕ ನವಿಲು ಎಂಕ್ಲ ಅವುಲ್ಲ ಎಂಕ್ಲ ಇಲ್ಲದಲ್ಲ ಮಸ್ತ್ ಬರ್ಪುಂಡು ತೋಟದ ನಡುವತೆ ನಮ್ಮ ಇಲ್ಲಲ ಅಂಡ ಅವೇನು ಇತ್ತನೆ ವೀಡಿಯೋ ಮಲ್ಪರ ಪೋತುಜ್ಜಿ ದಯಪಂಡ ಅವು ಯಾನ್ ವೀಡಿಯೋ ಮೊಬೈಲ್ ಪತ್ತನಾಗ ಬಲಿಪುವ ಅಂಚಾದ್ ಅಂಚನೆ ಬುಡ್ದಿತ್ತೆ ಯಾನ್ ತುಕ ನನ್ನೊರ ಇಲ್ಲಡ್ ಏಪಾಂಡಲ ನವಿಲು ಓರೋನೆ ಒಂಜಿ ಐನಾಜಿ ನವಿಲು ಬನ್ನಾಗ ಯಾನ್ ವೀಡಿಯೋ ಮಲ್ಪೆ. ಸೊ ಮುಲ್ ತೂಲೆ ಎಂಕ್ಲ ನಡತೊಂದು ಪೋಂದುಲ್ಲ ಅವು ಎದುರುಡೆ ಪೋಂದುಂಡು ಅವೇಕ್ ಪೂರ ಕ್ಯಾರೇಜ್ ನಿಜ ದಯಪಂಡ ತುಲೆ ಆರಾಮ್ಸೆ ಪೋಂದುಂಡು ದಯ ಕೈಕ್ಲೆ ಎಂಕ್ಲೆ ನರಮನೆನ ತೂತುದು ಅಭ್ಯಾಸ ಆತುಂಡು. ಇತ್ತೆ ಮುಲು ತೂಲಿ ನಿಕ್ಲು ನವಿಲು ಇತ್ತೆ ಮಾರ್ಗೊಟೆ ಉದ್ದಗ ಪೋದು ಪೋದು ಇತ್ತೆ ಸೀದ ಗುಡ್ಡೆಗೆ ಪೋಂದುಂಡು ಅವು ಇತ್ತೆ ಕಂಡದಂಚಿ ಬರ್ಪುಂಡು ತೋಜಡು ಬಯ್ಯನಾಗ. ಸೊ ಮುಲ್ಪ ಪಂಡ ನಡುಡೆ ಫುಲ್ ಇಲ್ಲು ಕಂಡ ಅವೆರ್ದ ಬೊಕ್ಕ ಸುತ್ತ ತೋಟ ತೋಟದ ಬೊಕ್ಕ ಫುಲ್ ಗುಡ್ಡೆ ಇಂಚ ಅಂಚ ತುಲಿ ಇತ್ತೆ ಗುಡ್ಡೆಗೆ ಸೀದ ಪೋಂಡವು ಅಂಚಾನೆ ಎಂಕ್ಲ ಉತ್ತರದ ಸೀದ ಎಂಕ್ಲ ಮೇರ್ನ ಭಾವನ ಇಲ್ಲಾಗ ಪೂರ ಪೋದು ಅವಳು ಪಾತೆರ್ದು ಚಾ ಪೂರ ಪರದ್ದು ಅವಳು ಸೀದೈತೆ ಇಲ್ಲಾಗ ಪಿದಾಡೊಂದುಲ್ಲ. ಸೊ ನಾನು ಯಾನ್ ಇಲ್ಲಾಗ ಪೋದು ನಿಕ್ಲೊಟ್ಟಿಗೆ ಪಾತೆರ ತಿಕ್ಕುವೆ. ಓಕೆ ಓಕೆ ಎಂಕ್ಲೆತ್ತೆ ಇಲ್ಲಾಗ ಎತ್ತದ ಇಲ್ಲಡುಲ್ಲೆತ್ತೆ ಏನು ಕಜಿಪುಗು ರೆಡಿ ಮಲ್ತೊಂದುಲ್ಲೆ ಒಂದು ತೆಕ್ಕರ್ಪೆ ಉಂಡು ಒಂದು ತೆಕ್ಕರ್ಪೆ ಕೋಡುಂಡತೆ ಅರ ಪೇಟೆ ಕೊರ್ನಾಗ ಐಟ್ ಒರಿನವು ಪಂಡಂದು ಒಂತೆ ಬೊಲೆತ್ತನ ತುಲೆ ಬೊಲೆತ್ತನ ಚೆಕ್ಕರ್ಪೆ ತೊಂಜಿರಗ್ಲು ಪೇಟೆಡ್. ಅಂಗಡಿದ ತೊಂಜೆರ್. ನೆನ್ನ ಪೂರ ಇಂಚನೆ ನಮ ಕಜಿಪುದೆಲ್ಲ ಮಲ್ತೆ ಮುಗಿಪೊಡತ್ತೆ. ಸೊ ಅವೇನು ತುಲೆ ಅಗಲೆಲ್ಲ ಲತ್ತು ಲತ್ತು ಮಾತ್ರ ಬೋಡಾಯಿನ ಬೊಕ ಈ ಬೊಲೆತ್ತು ಪೂರ ಒರಿಪುಂಡು. ಉಂದು ಒಂತೆ ಬೊಲೆನೇನು ತುಲೆ ಪತ್ನತ್ತು ದೀಡ್ದೆರ್ ಇಲ್ಲಡ್. ಅಂಚನೆ ಫ್ರಿಜ್ ದೀಡ್ದಿತ್ತೆ ಕೋಡೆಯಾನ್. ಇನಿತ್ತೆ ಐನೆ ಸಾರು ಮಲ್ಪಕೊಂದುಲ್ಲೆ. ಬಾರಿ ಲಾಯ್ಕ್ ಆಪುಂಡು ತೆಕ್ಕರ್ಪೆ ಸಾರು. ಅಂಚ ಅವನ ಕಜಿಪ್ ಮಲ್ಪೆರ ಬೋಡಾದ್ ಇತ್ತೆ ಮೂಲು ಮೂರು ಉಲ್ಲೆ. ದಾಯೆ ಪಂಡ ಇತ್ತೆ ಇನಿ ಐತೆ ಮಲ್ತುರ ಎಂಕ ಕತ್ತಲೆಗ್ಲ ಆಯ್ತು ವನಸುಗ್ ಆಪುಂಡು ಕೂಡ ಎಲ್ಲೆಗ್ಲ ಆಪುಂಡು ಅತ್ತ. ಇನಿ ಕಜಿಪುದೆಲ್ಲ ಮಲ್ತುಜೆ ಬಯ್ಯಗ್ ಅರ್ಜೆಂಟ್ ಅರ್ಜೆಂಟ್ ಲಕ್ಕೊಂದು ಪೋಯಿನತೆ ಯಾನ್. ಅಂಚಾದ್ ತೂಲೆ ಪಾತ್ರಲ ಒಂತೆ ದೆಕ್ಕೆರ ಬಾಕಿ ಉಂಡು. ಇತ್ತೆ ಕಜಿಪ್ ಒಂಜಿ ಪಕ್ಕ ಮಲ್ಪೊಡು ಬೊಕ್ಕ ಒಂಜಿ ಪಾತ್ರ ದೆಕ್ಕೊಡು. ಪಾತ್ರೆ ಪೂರ ದೆಕ್ಕುದಾದ್ ಜೋಕ್ಲೆನರ ಶೋಕು ಮಾತ ಮೀಪೊಡು ಕೂಡ ಯಾನ್ಲ ಶೋಕು ಮೀಯೊಡು ಪಂಡ ಎಂಕ್ಲ ಪೋನಾಗ ಉಂಡತೆ ಶೋಕು ಮೀದೇ ಪೋತುನ. ಆಂಡ ಇತ್ತೆ ಒರ ಅವ್ಲು ಪೂರ ಪೋದನ್ನಾಗ ಕೈ ಕಾರ್ಡ್ ಪೂರ ಮಣ್ಣಾಂಡತೆ ಜೋಕ್ಲು ಕಳ್ಳಿ ಡೀಪ್ ಡೇರೊಂದು ಇತ್ತೆರ್. ಅಂಚಾಕ್ಲೆನ್ ಮೀಪಾದ್ ಶೋಕುಡೆ ಉನ್ಪಾದ್ ಬೊಕ ಜೆಪ್ಪೋಡು. ಅಂಚಾದ್ ಈ ವಿಡಿಯೋ ಇಡೆಗೆ ಮುಗಿತ್ತೊಂದುಲ್ಲೆ. ಎಲ್ಲೆ ತಿಕ್ಕುಗ ನಮ್ಮ ಅಡೆ ಮುಟ್ಟಗ ನಿಕ್ಲೆ ಕಾತೊಂದು play. Take care, bye bye.